ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಏನು ಚೊಲ್ಲರು ಇನಿ ನಾನು 85 ಬೂತಾಯಿ ಮೀನನ್ನು ಮಲ್ತೊಂದುಲ್ಲೆ ಅವಿನ ಕ್ಲೀನ್ ಮಲ್ತೊಂದುಲ್ಲೆ. ಒಂದು ಎಂಕ್ಲೆನ ಇಲ್ಲಾಗತ್ತ ಒಂದು ಹೋಟೆಲ್ಗೆ ಮಲ್ತು ಕೊರ್ಪುನು. ಯಾನ್ ಫಸ್ಟ್ ಟೈಮ್ ಈತ್ ಮೀನನ್ನು ಮಲ್ಪುನು. 85 ಮೀನುಂಡು. 85 ಪಂಡ ಜಾಸ್ತಿ ಲೈಪ್ ಯಾನ್ ಲೆಕ್ಕ ಮಲ್ದಜ್ಜಿ 85 ಅಂದು ಪಂಡೇರು. ಇಂಚ ಯಾನ್ ಮೀನು ಮಲ್ಪುನು ಒಂದು ಫಸ್ಟ್ ಟೈಮ್ ಲೈಫ್ಡ್ ಪಂಡ 85 ಮೀನು ಎಂಕ್ ಒಂದು ಮೀನು ಮಲ್ಪಾರ 1.5 ಗಂಟೆ ತಾಗುಂಡು ಪಂಡ ಮಲ್ತದು ಕ್ಲೀನ್ ಮಲ್ತದು ಅವೇನು ಪೂರ ದೆಕ್ಕದು ಅವು ಪೂರ ದಾನಾಗ 1.5 ಗಂಟೆ ತಾಗುಂಡು. ಇತ್ತೆ ಯಾನ್ ಮೀನು ಮಲ್ಪುನಾಗ ಇಲ್ಲಾಡು ಪೂರ ಪುಚ್ಚೆಲು ಪೂರ ಇಪ್ಪುವ ಮೂಲೊಂಜಿ ಮಲ್ಲ ಪುಚ್ಚೆ ಎಂಕ್ ಮೀನು ಮಲ್ಪುನಾಗ ಉಪದ್ರ ಕೊರೊಂದು ಇತ್ತಂಡು ತುಲೆ. ಇಲ್ಲಡು ಪೂರ ಮೀನು ಮಲ್ಪುನಾಗ ಪುಚ್ಚೆಲು ನಾಯಿಲು ಪೂರ ಕಾತೊಂದಿಪ್ಪುವ. ಯಾನ್ ಮೀನು ಮಲ್ಪುನಾಗ ಮೂಲು ಎನ್ನ ಮಲ್ಲ ಪುಚ್ಚೆ ಒಂಜಿ ಕಾತೊಂದುಲ್ಲೆ ಏಪವರ ಪುಂಚಿಜಿ ಅವೇನು ಮೀನನ್ನು ಏಪವರ ಪತೊಂದುಜಿ ಪಂದ ಅವೇನು ಕಾತೊಂದುಲ್ಲೆ ತೂವೊಂದುಲ್ಲೆ ಏಕಾಡ್ದೊಕ್ಕ. ಮೀನು ಮಲ್ಪುನಾಗ ಬಾರಿ ಟ್ರೈ ಮಲ್ತೊಂದುಲ್ಲೆ ಪಂಡ ಏಪವರ ಒಂದು ಮೀನನ್ನು ಪತ್ತುಜಿ ಪಂಡ್ ಕೈಟ್ ಪೂರ ಮುಟ್ಟರಾಯ್ಜಿ ಇತ್ತೆ ತುಲೆ ಕಾರ್ಡ್ ಮೆಲ್ಲ ಪೋದು ಮುಟ್ಟುವೆ. ಎಂಕ್ ಗೊತ್ತಿತ್ತುಂಡು ಎಂಕ್ ಮೀನು ಮಲ್ಪುನಾಗ ಉಪದ್ರ ಮಲ್ಪೆ ಮೀನು ಪೂರ ಪತ್ತುವೆ ಪಂದ್ ಐಕಿ ಯಾನ್ ಒಂಜಿ ಎಲ್ಯ ಬಡುನು ಪತ್ತೊಂದು ದೀತೆ. ಕೆಲವು ಸಲ ಕೈಟ್ ಪೂರ ಪತ್ತರ ಟ್ರೈ ಮಲ್ತೆ ಲಾಸ್ಟ್ಗ್ ಕಾರಣ ಮೆಲ್ಲ ಕೊನೋದು ಅವೇನು ಕಾರ್ಡ್ ಪತ್ತರ ತೂವೊಂದುಲ್ಲೆ ತುಲೆ. ಪುಚ್ಚೆ ನಾಯಿ ಪೂರ ಕಾತೊಂದಿಪ್ಪುವ ಮೀನುಗ್ ಮೂಲು ಎನ್ನ ಮಗೆ ಕಾತೊಂದುಲ್ಲೆ ಮೀನುಗ್. ಯಾನ್ ಮೀನು ಮಲ್ತೊಂದಿಪ್ಪೆ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಬೊಕ್ಕ ಶೇರ್ ಮಲ್ಪುಲೆ. ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತ್ ಜಡಿತ್ತನೆ ಪೋದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.